ಏನೇ ಮೀನು ಕೊಣತ್ತನ? ಏನೇ ಮೀನು ಕೊಣತ್ತಗ? ಓ ಪೂರ ನೆಕ್ಕೆ ಬರ ತೋಡುಗು ತುಲಿ ಅಲ್ಪ ಎಂಗ್ಲ ಇಲ್ಲುಂಡತೆ ಜಿಡಿಗೆ ಕುಂಟಾರ್ದಾರ ಪಾತ್ರೆ ಕರ ಬರ ಮಂಡ ಕ್ಲೀನ್ ಆಪ್ನತೆ ಇಂಚ ಪೂರ ನೀರಿತ್ತುಂಡ ದೆತ್ತು ಅರ್ಧನ ಇಕ್ಲ ಇಂಚ ನೀರಿತ್ತು ಲಾಯ್ಕ್ ಡೆಂಜಿ ಬತ್ತಾರ ಇಲ್ಲಿಪ್ನಾಗ ಬೊಕ್ಕ ಮೀನು ಪೂರ ಬತ್ತದ ನೆಟ್ಟು ಮಸ್ತ್. ನೀರಾಜಿನಾಗ. ಆ ನೀರಾಜಿನ ಕಡುಬಾರ್ದ. ನೀರು ಪಕ್ಕ ಆಜಿಜಿ ಮಾರ್ರೆ. ಹಾ. ಪಂಡ ಎಂಕ್ಲೆ ಪೂರ ಇಂಚ ನೀರಿಜ್ಜಿ. ಕಾಡ್ದ ನೀರತ್ತ ಕೋಲ್ಡ್ ಉಂಡು. ಫ್ರಿಜ್ ಇಡು ಎಂಚ ದಿದಿಪ್ಪು ನೀರು ಅಂಚನ್ನು ಸೇಮ್. ಫ್ರಿಜ್ ಹಿಡ್ದಿಲ್ಲ ಕಿಜ್ಜಿ. ಎಜ್ಜನ್ ಬಾಕಿ. ಫ್ರಿಜ್ ಉಂಟು ದೀಪು ನೀರು ಒಂದು ಬರತ್. ಅಂಚತ್ತಿಯೇ ಕೋಲ್ಡ್ ಯೇ. ಕೋಲ್ಡ್ ಇಜ್ಜ, ಫ್ರಿಜ್ ದಾತ್ ಕೋಲ್ಡ್ ಇಜ್ಜಿ. ಏ ಕೋಲ್ಡ್ ಉಂಡು ನೀರು, ಸುಳ್ಳು ಬಿಡೊಚ್ಚು, ಕೋಲ್ಡ್ ಉಂಡು ನೀರು. ಬೊಕ್ಕ ಮೀನು ಪೂರ ಮಸ್ತ್ ಬರ್ಪುಂಡಲ್ಲ ಐಟಮ್. ರಡ್ಡ್ ಕಲ್ಲು ಉಂಡತೆ, ಮಲ್ಲ ಮಲ್ಲ ರಡ್ಡ್ ಕಲ್ಲು ಉಂಡತ. ನೀರು ಕಮ್ಮಿ ಆವೊಡು, ಫುಲ್ಲು ಕಮ್ಮಿ ಆಯಿಂದಕ್ಕ ಮಸ್ತ್ ಮೀನುಲ್ಲ. ಅಲ್ಪ. ತುಲಿ ತುಲಿ ಅಂಚಿಡ್ಲ ಹೊಸ ಬರೊಂದುಂಡು. ತುಲಿ ನೀರು, ತುಲಿ ನೀರು ತೂನಗ ಮಸ್ತ್ ಇಷ್ಟ ಆಪುಂಡು. ಆಂಡ ಎಂಕ್ಲೆ ಪೂರ ಇಂಚ ಇತ್ತ ತೋಡು ಕೈತಲ್ ಇಜ್ಜತೆ. ಅಂಚ ಪೂರ ಈ ಕುಂಟಾರ್ದಾರ ಪೂರ ಇಂಚ ತೋಡು ಇತ್ತುಂಡ ಕ್ಲೀನ್ ಆಪುಂಡು. ಮೂರು ರಡ್ಡ್ ಜನ ಪೋವೊಂದುಲ್ಲೆರ್, ಅಮ್ಮೆಲ ಮಗೆಲ. ತುಲಿ ಪಚ್ಚನೆ ಪಚ್ಚನೆ ತೋಜೊಂದುಂಡು. ಪೋಯಿ ಗೈಸ್, ಅಕ್ಲು ಪೋದಾಂಡ ನನ ಬುರ್ದೇ ಪೋಯೆರ್. ದೊಡ್ಡಮಲ್ ತೆಕ್ಕರೆಲ್ಲ ಕಶಿತ ಗಂಡರೆಲ್ಲ ಕೊರಿಯೆರ್ ಗೈಸ್. ತುಲಿ ಚಾ ದೊಡ್ಡಮ್ಮನಲ್ತೆ ಪಿದಾಡಿಗ ಕಂಡ ಪೂರ ಪಡ್ಲಿ ಉಂಡು ಇತ್ತೆ. ದುಂಬು ಕೆ ನೇಜಿ ಪೂರ ನಡೊಂದಿತ್ತೇರು, ನೇಜಿ ಪೂರ ನಡೊಂದಿತ್ತೆ. ರಡ್ಡ್ ಕಂಡ್ಲಿತ್ತ ಪಡ್ಲು ಉಂಡು. ತುಲಿ ಮಲ್ ಮಸ್ತ್ ಗಂಪತ್ತೆ. ಅಂಚಿತ್ತೆ ಈ ಸತಿ ದಾಲ ಮಲ್ದ್ ಜರ ಅಂದ್ ದೊಡ್ಡಪ್ಪನಕ್ಲು. ನನ ಪಜ್ಜಿರ್ ಪೂರ ಫುಲ್ ಉಂಡು ಕಂಡಡ್. ಮಾವು ಪೆತ್ತಲೆ ಮ್ಯಾರೇಜ್ ಬಂಗೆಜ್ಜಿ ಪಜ್ಜಿರ್ ಪೂರ ಉಂಡು. ತುಲಿ ಉಂದು ಕಂಡ ದೊಡ್ಡಪ್ಪನಕ್ಲ ರಡ್ಡ್. ಬೊಕ ಅವು ತೋಟ ತೋಜುನತೆ ಅಲ್ಪದ ಪೂರ ಎಂಕ್ಲೆನ ತೋಟ ಓಡಿ ಉಂಟ. ಬೊಕ ಓಲ ಅಲ್ಪ ಒಂಜಿ ಸೀಟುದ ಇಲ್ಲು ತೋಜುನತೆ, ಅವು ಅಕ್ಕನ ಇಲ್ಲು, ದೊಡ್ಡಪ್ಪನ ಮಗಲ್ನ. ತುಲಿ ಕೈತಲ್ ಕೈತಲ್ ಇಲ್ಲು ಪೂರ ಉಂಡು, ಇಲ್ಲು ತೋಟ ಪೂರ. ಅವು ಮಿತ್ ಕಾಡು. ಮಿತ್ತು ಕಾಡು ತುಲಿ ಅಂಚಿಲ್. ಕಾಡು. ಅಂಚಿಲ ಕಾಡು ಅಲ್ಲೇ, ಅಂಚಿಲ ಕಾಡು. ಅಂಚಿ ಇಲ್ಲುಂಡು. ಅಲ್ಪ ಒಂಜಿ- ಇಲ್ಲುಂಡು ಎತ್ತು ಇಲ್ಲುಂಡು ಮಿತ್ತು. ಮಿತ್ತು ದೂರ ಪೋಡು. ನನ್ನ ಅಜ್ಜಿ ಮನೆ ಉಂಟು ಮೇಲೆ. ಒಮ್ಮೆ ಹೋದ್ರೆ ವಿಡಿಯೋ ಮಾಡುವ. ಯಬಾ ಕನ್ನಡೆ. ಬೆಟ್ಟಕ್ಕೆಲ್ಲ ಹೋಗ್ಲಿಕ್ಕೆ ಆಗ್ತದೆ. ಈ ಜನ ಮಲ್ಲ ಬಿಲ್ಡಪ್ ಕೊರೊಂದುಂಡು. ಅಜ್ಜಿಲ ಪೋಯಿಂದಾನಕ ವಿಡಿಯೋ ಮಲ್ಪುನಿಗೆ ಇತ್ತೆಲ್ಲ ಪೋತು ನನ್ನ ಜೊತೆ. ಅಜ್ಜಿಲ ಹೊಲ್ ಬೊಟ್ಟದ ವರಿಟಿ. ಆರ್ನ ಅಜ್ಜಿಲ್ಲು ಬೊಟ್ಟದ ಬರಿ ಟಿಪ್ಪುನು. ಅಪ್ಪೆಲ್ಲ ಒಂತೆ ಕಾಡು ಸೈಡೆ ಮಂಡ ಮಸ್ತ್ ಉಳಾಯಿ ರೋಡ್ ಬರೋಡು. ಬೊಕ್ಕ ತುಲೆ ಪಿದಾಯಿ ರೋಡಾ ಕಾಡಿಜ್ಜಿ. ಪೋಯಿ ಗೈಸ್, ಏನ ಮಗನ ಪೋಯಿ ಪೋಯಿ ಇಂದ ಒಂದುಂಡು. ಪೋಯ್ ಪೋಯ್, ಕೋಡೆದ ಕೋರಿ ಒರಿದುಂಡು, ಪೋಯ್ ಪೋಯ್. ವನಸ ಉಂಡು ನನ. ಐಕ್ ಈ ಜನಕ್ಕೆ ಉಂಡತಿ ಕೋರಿ ಕಜಿಪುಂಡತಿ ಬಾರಿ ಬೇಗ ಬಡಾಪ್ನ ಇಲ್ಲ. ಲಂಚಿನ ಕೋರಿ ಮಿನಿತ್ತುಂಡ ಬೇಗ ಬಡಾವ್ ಇಜ್ಜಿ ನಿಜ್ಜಿ. ಕೊಯ್ಯೆ ಮಲ್ಲ ಮಲ್ಲ ಚಿಕ್ಕು ತೂದು ಕೊಯ್ಯೆ. ಮಂಗಿರ್ಲು ಪೂರ ಸಪಾಯಿ ಮಲ್ದ ಚಿಕ್ಕು. ತುಲಿ ಗೈಸ್, ತುಲೆ ಎಂಕ್ಲ ದುಂಬು ಮುಲ್ಪ ಇಲ್ಲು ಇತ್ತುನಾ. ತುಲೆ ಇಂಚ ಬಾರೆ ಪೂರ ಜಾರಿಂಡು ಪಂಡುದು ಎಂಕ್ಲು ಬೊಕ್ಕ ತಿರ್ತು ಇಲ್ಲು ಕಟ್ಟಿರಪ್ಪ. ತುಲೆ ಅಲ್ಪ ಇಲ್ಲು ಕಟ್ಟಿರು. ಮುಲ್ಪ ಪೂರ ಕಂಗದೇವರ ದೀತೆರ್. ತುಲೆ ಕಂಗದ ಇತ್ತೀರಪ್ಪ. ಅಂಚಿ ಅಂಚಿನ ಸಾದಿ ಮಲ್ತ್ ಕೊಡ್ತೇವೆ. ಬೊಕ್ಕ ಇಂಚಿನ ಮೂಲು ಉಂಡು ಸಾದಿ. ಪೋಲೆ ಇಂಕ್ಲೆ ಒಂಜಿ ಜಾಗದ ಜಪಬೇನೆ ಅರೆಗಾಲ್ಡ್ ತನ್ನಾತೆಗ್ ನೀರು ಬರ್ಪುಂಡು. ತುಲೆ ಸುಮಾರು ಟೈಮ್ ಮುಟ್ಟಿ ತುಲೆ ಮುಲ್ಪ ಗುಂಡಿ. ತುಲೆ ಅಂದೆ ಒಂದು ಮಸ್ತ್ ದೂರಡ್ದು ನೀರು ಬರ್ಪುನಿಗೆ ಪಂಡ ಮರಿಯಲಡು ಬರ್ಸದ ಬತ್ತ ತಕ್ಷಣನೇ ಮೂಲ ನೀರು ಆಪುಂಡು ನೆಟ್ ಗುಂಡಿಡ್. ತುಲೆ ಏತ್ ಶೋಕ್ ನೀರುಂಡು ಪಂಡುದು. ಅರೆಗಾಲ್ಡ್ ಇಪ್ಪುಜಿ, ಮರಿಯಲಡ್ ಮಾತ್ರ ನೀರು ಸುಮಾರು ಟೈಮ್ ಮುಟ್ಟಿ ಇಪ್ಪುಂಡು ನೀರು. ಎಂಕ್ಲು ನಾಯ್ದ ಕಿನ್ನಿ, ಎಂಕ್ಲೆನ ಇಲ್ಲದ ನಾಯ್ದ ಕಿನ್ನಿ ಅಲ್ಪ ಟ್ಯಾಂಕಿದಲ್ಪ ದೀತ್ನ ಬಂಡಲ್ ಮೆಗ್ದಿ. ಅಂಚ ತೂವರಂದ್ ಬತ್ತೀನಿ. ಅವು ಮಾಂಟೆಡ್ ತೋಜರ ತೋಜ್ ಕಿನ್ನಿ ಅಲ್ಲಿ ಏಪಲ ಇಲ್ಲಡೆ ದೀಯೊಂದಿತ್ತೊಲು. ಈ ಸತಿ ದಾದ ನನ್ಗೆ ಗೊತ್ತುಜಿ, ಜಾಗ ಚೇಂಜ್ ಮಲ್ದೋಲು. ರೇಸ್ ಪೋಯ್ತೆ. ಎಂಕ್ಲ ಇಲ್ಲು ತೋಜುಂದಿಲ್ಲ. ಅವೆ ಎಂಕ್ಲ ಇಲ್ಲು. ಇಲ್ಲಿ ತೋಟ ಪೂರ ಎಂಕ್ಲೆನನೆ ತೋಟ. ಇಲ್ಲಿ ಪಚ್ಚನೆ ಪಚ್ಚನೆ ಉಂಡು ತೋಟ. ಚಿಕ್ಕುಂಡ ಅಂದು ಸೀದಾ ಮಿತ್ತು ಬತ್ತ. ಅಲ್ಪ ಪಂಡಲ್ ಮೆಗ್ದಿ ನಾಯಿದ ಕಿನ್ನಿ ಉಂಡಲ್ಪ ತೂಲೆ ತೂವರ ಆಪುಂಡ ಅಂದ್ ಸೀದ ನಡ್ತೊಂದು ಬತ್ತ ಇಂಚಿ ತೂಲೆ. ಚಿಕ್ಕ ಬುಲೆದ್ ನಿತ್ತಿನ ಪತ್ತ ಬಲ್ಲ ಪಂಡಲು. ಚಿಕ್ಕ ಬುಲೆದ್ ನೀನನ್ ಗೊತ್ತುಜ್ಜಿ, ಬುಲೆದಿತ್ತಿನ ಪತ್ತ ಬೋಡೊಂದು ಸೀದ ಬತ್ತೆ. ಬುಳೆದುಂಡು ನನ್ನತ್ತ ಕೊಯ್ಯೊಂದಿತ್ತೆ ಪೋಡು ಇಲ್ಲಾಗ.